Uppinangady Vijaya Vikrama Jodukare ಕಂಬಳದಲ್ಪ ಒಂಜಿ ಕೋರಿದ ಒಂಜಿ ಆ ಕೋರಿನ ಮಾರುನಂಚಿತ್ನವು ಅವಲ ಕೂಡ ಒಂಜಿ ಲಕ್ಕಿ ಡಿಪ್ಪುದ ಮೂಲಕ ಕೋರಿನ ಮಾರುನಂಚಿತ್ನ ಒಂಜಿ ಸಂಪ್ರದಾಯ ಉಂಡು. ಇತ್ತೆ ಕೆಂಪೂರಿಯನ ದೀತೆರಿಗೆ ಒಂಜಿ ಕೋರಿಗ 50 ರೂಪಾಯಿ ಇಂದು ಪನ್ಪುಂಚಿತ್ತ ಟಿಕೆಟ್. ಆ ಟಿಕೆಟ್ ತೋಜಿಪಲ್ಲೇರ ಇಂದೆ. ಇಂದು ಒಂಜಿ ಕೋರಿಗ 50 ರೂಪಾಯಿದ ಟಿಕೆಟ್. ಅಂಕದ ಕೋಳಿ 50 ರೂಪಾಯಿ, 50 ರೂಪಾಯಿದ ಟಿಕೆಟ್ ಇದು. 50 ರೂಪಾಯಿ ಏತ್ ಜನ ತೊಂಡ ನಿಕ್ಲು ಮಲ್ಪುಣೆ? 120 ಜನಗೆ ತೊಂಡೆರಂದಾಂಡ ಎಂಕಲ ಒಂಜಿ ಕೋರಿನ ಡ್ರಾ ಮಲ್ಪ, ಅಪಗನೆ ಡ್ರಾ ಮಲ್ಪ. ಏರನಲ್ಲ ಜೋಕುಲೆಲ್ಲ ಎತ್ತದ ಅಕಲ್ನ ಮುಖಾಂತರ ಒಂಜಿ ಕಾಯಿನ್ ದೆಪ್ಪು ಎಂಕಲ. ಒಂದಿತ್ತೆ ಸಮಿತಿದ ಲೆಕ್ಕ. ಸಮಿತದ ಲೆಕ್ಕೊಡು. ಒಂದು 36ನೇ ವರ್ಷದ ಜೋಡುಕರೆ ಕಂಬ, ವಿಜಯ ವಿಕ್ರಮ ಜೋಡುಕರೆ ಕಂಬಲದ ಲೆಕ್ಕೊಡು. 2ನೇ ವರ್ಷದ ಎಂಕಲ್ನ ಒಂಜಿ ಸುತ್ತ ಅದುಲ್ಲ ಎಂಕಲ. ಕರಿ ವರ್ಷ 14 ಕೋರಿ ಎಂಕಲ ಮಲ್ತದ. ಈ ವರ್ಷ ಒಂಜಿ 30 ಕೋರಿ ಅಲ್ಲ ಆವಡು ಅನ್ನೋ ಉದ್ದೇಶ ಇಡಲ್ಲ. ಏತಾಂಡ ಆತಲ ಪೂರ ನಂಕ ಸಮಿತಿದ ಲೆಕ್ಕೊಗೆ ಉಪ್ಪುಂಡು. ಈತ್ನೆಟ್ ಏತಾಂಡ್? ಇತ್ತೆ ಕೇವಲ ಮೂಜಿನೇ ಕೋರಿ ಉಲ್ಲ ಎಂಕಲ. ಮಧ್ಯಾಹ್ನ ಮಧ್ಯಾಹ್ನಕ್ಕೆ ಶುರು ಮಲ್ತಾನೆ. ಅಂಚೆ ಅದು ಪಂಡ ಸುರುಕಾದ ನಂಗೆ ನಮ್ಮ ದೇವಸ್ಥಾನದ ಮೆರವಣಿಗೆ ಬರ್ತದೆ. ಐದು ಬೊಕ್ಕ ಮೂಲ ಸಭಾ ಕಾರ್ಯಕ್ರಮ, ಅದು ಐದು ಬೊಕ್ಕ ಉದ್ಘಾಟನಾ ಕಾರ್ಯಕ್ರಮ ಆಯ್ನ ಹಿಡ್ದು ಬೊಕ್ಕ ಎರು ಜಾತದ ಆಯ್ನ ಹಿಡ್ಕ ಶುರು ಮಧ್ಯಾಹ್ನಕ್ಕೆ ಶುರು ಮಾಡ್ತಾನೆ. ಅಂಚೆ ಅದು ಎಂಕ್ಲೆ ಒಂತೆ ನಿಧಾನ ಆಗ್ತದೆ. ಮಾತೇರ್ನಲ್ಲ ಸಹಕಾರ ಆಯ್ತು ನಾನು ಬೇಗಡೆ ಮುಗಿಪೊಡು ಬಂಡದು ಉಲ್ಲ ಎಂಕ್ಲ. ಇತ್ತೆ ಇತ್ತೆ ಓವು ಕೋರಿ? ಒಂದು ಉರಿಯೇ ಕೋರಿ, ಉರಿಯೇ ಉರಿಯೇ. ಕೆಂಪುರಿ. ಕೆಂಪುರಿ. ಕೆಂಪುರಿಯ ಕೋರಿತೆ. ಹಾ. ಒಯ್ಕ್ ಡಿಮ್ಯಾಂಡ್ ಜಾಸ್ತಿ? ಮಾತಾ ಕೊರ್ಲೆಗಳ ಡಿಮ್ಯಾಂಡ್ ಉಂಟು, ಮಾತಾ ಕೊರ್ಲೆಗಳ ಡಿಮ್ಯಾಂಡ್ ಉಂಟು. ಬೊಲ್ಲಾಗುತ್ತಾನೆ, ಉರಿ ಆಗುತ್ತಾನೆ. ಹೊರಿಯರ್ ಏನೋ ಇಂಜಿನ ಮನೆ ಅಂದು ಕಟ್ಟುನಾಕಲ ಅಂದು. ಹಾ. ನೋಡಿ, ಇತ್ತೆ ಕೆಂಪುರಿ ಲಾಗ್ಯರ ಬಲ್ಲಿ ಕೆಂಪುರಿ ಅಂತಲೇ. ಕೆಂಪುರಿಯಾಗ ಭಾರಿ ಡಿಮ್ಯಾಂಡ್ ಉಂಟು ಪನ್ನೊಂದುಲ್ಲೆರ್. ಏತ ಟಿಕೆಟ್ ಸೇಲ್ ಅಂಡಿತ್ತೆ? 50 ಟಿಕೆಟ್ ಸೇಲ್ ಆತಂದ್ರೆ ನಾನು ಒಂಜಿ ಒಂತೆ ಟಿಕೆಟ್ ಬಾಕಿ. ಐತೊಟ್ಟುಗು ಈ ಒಂಜಿ ಕೆಂಪುರಿಯೇ ಮಾತ ಮಾತ ಬೇತೆ ಬೇತೆ ಕೋರಿಲುಲ್ಲ. ಐನೊಂಜಿ ಅನೌನ್ಸ್ ಮಲ್ಪುನಾರುಲ್ಲೆ. ತುಕ ಇರು ದಾಯ್ತೆ ಅನೌನ್ಸ್ ಮಲ್ಪಲೆ ಮಲ್ಪಲೆ ತುಕ. ಕೋರಿದ ಪಂಡ ಮೂಲ ಇತ್ತನೆಗೆ ಸಮಿತಿಯಲ್ಲಿ ಕೂಡ ಕಂಪ್ಲೇಂಟ್ ಉಲ್ಲ ಅಂತ. ವರ್ಷಲ ಪ್ರತಿ ವರ್ಷಲ ಕರಿ ವರ್ಷಲ ಒಳ್ಳೆ ಅಂಕಲ ಕೋರಿಗು ಅಂತ್ಯದ ಇನ್ನ ಅನೌನ್ಸ್ ಬಂದು ಬೇಕು ಬಂದು ಸೇಲ್ ಮಾಡ್ಬಂದು ಕಮಿಟಿದಲ್ಲೇ ಕೂಡ ನಮ್ಮಲ್ಲೇ ಕೂಡ. ಐತೆ ಓವು ಮಾತ ಕೋರಿಲ್ಲ? ಇತ್ತೆ ದೀತನ ಕೆಂಪುರಿಯ ಕೋರಿ ಅಲ್ಪ ದೀತನ. ಐದು ಬೊಕ್ಕ ಕೆಮ್ಮೈರೆ ಉಂಡು, ನೀಲಮೈಪ ಕೋರಿ ಉಂಡು. ಐದು ಒಂದು ಉರಿಯ ಉಂಡು, ಅಲ್ಪ ಕೆಮ್ಮೈರೆ ಉಂಡು. ಓವು ತೋಜಿಪಲೆ ತುಕ. ನೆ ಮೂಲ ಕೆಮ್ಮೈರೆ ಕೋರಿ ಉಂಡು. ಪೋಯಿ ಬಲ್ಲೆ ಒಂದು ನಿಮಿಷ. ಆ ಬಲ್ಲೆ ಬಲ್ಲೆ ಇಡಲೆ ಇಡಲೆ ಇಡಲೆ. ಅವು ಕೆಮ್ಮೈರೆ ಕೋರಿ. ಅವು ಅವು ಕೆಮ್ಮೈರೆ ಕೋರಿ. ಕೆಮ್ಮೈರೆ ಮನೆ ಚೌತಮ್ಮ. ಅವು ಗೊತ್ತಮ್ಮ, ನಾವು ಕಲ್ಲರ್ ಕೆಮ್ಮೈರೆ ಅಂದಿ. ಹಾ. ಒಂದು ನೀಲಮೈಪ ಕೋರಿ, ನೀಲಮೈಪೆ. ನೀಲಮೈಪೆ. ಮೈಪೆ. ಅಂಬಿ ಅಡಿತೆ. ಅವು ಕಾವೆ, ಕಾವೆ ಕೋರಿ. ಒಂದು ಕಾವೆ ಅಡಿತ. ಅಡಿತ ಅವು ಅವು ಅಡಿತ ಕಾವೆ. ಒಂದು ಕಾವೆ. ಆ, ಅಂದು ಮೈಪೆ. ಆ, ಅವು ಬೇ ಕಾವೇನಾ? ಆ ಎಂಚಿದೆ ಕಪ್ಪುರಿಯೆ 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 ಕೆಂಪುರಿಯೆ ನೀಲಮೈಪೆ ಕಾವೆ. ಒಂದೊಂಜಿ ಎಂಕ್ ಪೊಸ ಅನುಭವ ಅಣ್ಣಲ. ಎಡ್ಡೆ ಜನಕ್ಲೆನ ಸಪೋರ್ಟ್ ಉಂಡು ನೆಕ್, ಜನಕ್ಲೆನ ಉಮೇದ್ ಉಂಡು ನೆಕ್. ಪಂಡ ಅಕಲ್ ಕೊರ್ಪುನ ಒಂಜಿ 50 ರೂಪಾಯಿ ಎಂಕ್ಲೆನ ಸಮಿತಿಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಸಹಕಾರ ಆವೊಂದುಂಡು ಅಂಚ. ಜನಕ್ಲೆಡ ಪಾತೆರ ಪಗ ತುಕ. ಅಣ್ಣ, ಏರ ಟಿಕೆಟ್ ತೆತ್ತೊಂದಾರ ತುಕ. ಹಿಂದಿದಾರಲ್ಲ 50 ರೂಪಾಯಿದ ಟಿಕೆಟ್ ತೆತ್ತೊಂದೇರೆ. ನಮ್ಮ ಊರ್ದ ಕೋರಿದ ಮಿತ್ತದ ಪ್ರೀತಿ ಇದು. 006. ಆ ಎರಡು ಕೋಳಿ ಆಗಿದೆ. ಹಿಂದಿದಾರ 100 ರೂಪಾಯಿಗೆ ರಡ್ಡು ಟಿಕೆಟ್ ತೆತ್ತದ. ನಮ್ಮ ಊರ್ದ ಈ ಒಂಜಿ ಒಂದ ಕೈ ಕೆಂಪು ಎತ್ತುದು. ಉರಿಯನ ಇವತ್ತೆರಡು, ತೆತ್ತೊಂದು ಐದನೇ ಬಂಡದ ರಾದು. ಭಾರಿ ಒಂಜಿ ಉಮೇದುಡುಲ್ಲೆರ್. ಜಾತಿ ತೂಕ ಎಂಚ ಕೆಂಪುರಿಯ ಕೋರಿ ಆಪುಂಡು? ಜಾತಿ ಏತ್? ಕೆಂಪುರಿಯು. ಆ ಜಾತಿದ ಕೆಂಪುರಿಯಗೆ ಭಾರಿ ಒಂಜಿ ಕೆಂಪುರಿ. ಡಿಮಾಂಡ್. ಜಾತಿದ ಕೆಂಪುರಿಯನರ ಪತೊಂದು ಈ ಪತ್ತುದ ಕಂಬಳದಲ್ಪ ಭಾರಿ ಹೆಚ್ಚ ಸೋಕುದ ಮಾಡ್ಕೊಂಡು. ಕೆಂಪುರಿಯನೊಟ್ಟಿಗೂ ನಮ್ಮಲ್ಲ. ಕೋರಿಯನ್ನು. ಈ ಕೋರಿದ ಸೇಲ್ ಭಾರಿ ಸೋಕ ಹುಲಿ, ಉಂಡು. ಒಂಜಿ ಟಿಕೆಟ್ ಹುಲಿ, 50 ರೂಪಾಯಿ, ಹುಲಿ, 120 ಹುಲಿ, ಟಿಕೆಟ್ ಹುಲಿ, ಆಂಡ ಹುಲಿ, ಆ ಹುಲಿ, ಒಂಜಿ ಹುಲಿ, ಟಿಕೆಟ್ ಹುಲಿ, ಸೋಕುಡು ಹುಲಿ, ತೆತ್ತೊಂದು ಹುಲಿ, ಮುಂಚೆ ಗೊತ್ತುಂಡು. ಭಾರಿ ಹುಲಿ, ಸೋಕುದ ಟೀ ಒಂಜಿ ಜನ ಲಕಡಿ ಹುಲಿ, ಪುಟ್ಟ ಭಾರಿ ಪೊರ್ಲು, ಏರೇರಿಗೆ ಖುಷಿ ತೆತ್ತೊಂಡು ಆಗ್ತದೆ, ಏರೇರ್ನ ಜನ ಅದೃಷ್ಟ ಎಂಚೊಂಡು ಮಣದು ಕೋಳಿ ಟೀ ನಾನು ಜನ ನಿಂತು ತೋಡತೆ ಅಣ್ಣಲ. ಇನ್ನೊಂಜಿ ವಿಭಿನ್ನವಾಯಿನ ಚಿಂತನೆ ಸಮಿತಿ ಹುಲಿ, ಅನ್ಪನೋಲಿ. ಗೌತಮ್ ಹುಲಿ, ನೊಟ್ಟುಗು ಹುಲಿ. ದಾಮೋದರ ದೊಡ್ಡಲೆ, ಹುಲಿ. ಸುದ್ದಿ ನ್ಯೂಸ್, ಉಬಾರ್.